ಎಂಕ್ಲೆನ ಕೈ ಚಾಲಕ ಗುಲಾಬ್ ಜಾಮೂನ್ ಇದು ಮಲ್ಲ ಇಜ್ಜದಿ. ಮಲ್ಲ ಐಟ್ ಪುದರ್ ಬರೆಯೋಡ್ದೆ ಪ್ರತಿಜ್ಞಾನ ಹೋಗುಂಡು. ಜಾಮೂನ್. ಪಾಪ ಯಾರು ಸರಿ ಪನ್ಪಲು. ತಾತಗೆ ಇಷ್ಟನಾ? ತಾತನ ಫೇವ್ರೇಟ್. ಅಂಚ. ಉಂತಿ ಯಾನೊಡು ಗುಲ್ವೆ. ನಿಕ್ಲೆ ಲೆತ್ತು ಲೆತ್ತು ಸಾಕಣೆ ಇಂಕ್ ನನ ಬರ. ಟೊಮಾಟಿನ ಕುದುರೆ ಪೋಯಿರು. ಅಕ್ಲು ಉಂಟೆರ ಪಂಡೆನ್ ಮನ್ಪು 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 ಗುಲಾಬ್ ಜಾಮೂನ್ ಮನ್ಪು. ತಾತನ ಫೇವ್ರೆಟ್ ಡಿಶ್ ಅಂಚ ಪುಲ್ಲಿಯರ್ಲು ಮಲ್ತೊಂದು ಉಲ್ಲೇರು. ತಾತನ ಫೇವ್ರೆಟ್ ಪುಲ್ಲಿಯರ್ಲು. ಫಸ್ಟ್ ಅಶ್ಮಿತ್ ಅಕ್ಕ. ಆರ್ ಮಲ್ಲತ: ಅಂಕಿತಾ, ಅಶ್ಮಿತಾ, ಪ್ರಶ್ವಿನಿ, ಪ್ರಜ್ಞಾ. ಬೊಕ ಆಂಜೋಕ್ಲು ಆನು ಸಣ್ಣ ಪುಲ್ಲಿಯರ್ಲು. ಟೂ, ತ್ರೀ, ಅಭಿಯನ್ನ. ಫೋರ್, ಫೋರ್ ಜನ, ಫೋರ್ ಜನ. ಪಿಚ್ಚಿ. ಒರೇ ಚಿಲ್ಲಿ ಚಲ್ಲಿ ಚಲ್ಲಿ not chilli. ಮತ್ತೆ ಪುಟ ಎನ್ನ ಮೊಬೈಲ್ಗೆ ಬತ್ತ ಐಫೋನ್ ಪತ್ತ ಬತ್ತ ದೂರನೆಲ್ಲ ತೊಂಪೋಪೆರ್ಗೆ. ಮೂಲೆ ಅನ್ನೋರ ಬೂರ್ದ ಅಕ್ಕಳು ಓಲೇರು. ಒಂದು ಪ್ರಶ್ವಿನಿ ಬೂರ್ದಿನ ಜಾಗ ಕುದಾರು ಯಾರು ಬುರ್ಜಿದೆ ಅವು. ಒಟ್ಟಿಗೆ ಇರತ್ತ ಬ್ಯೂಟಿ ಕ್ವೀನ್ ಇಲ್ಲ ರಡ್ಡು ಪಡ್ಡತ್ತು ಮೂಜಿ ನನ್ನ ಸೆಟ್ಸ್ ಅದು. ಅಂಚಿಡ್ದೆ ಎಲ್ಲ ಬೂರ್ ಬೂರನ ಮೇಲೆ ಗಿಚ್ಚು ಗಿಲಿ ಮಿಣುಕು ಮಿಣುಕು. ಪ್ರಶ್ವಿನಿನ ತೋಡು, ಪ್ರಶ್ವಿನಿನ ತೋಡು. ಅಕ್ಲು ಅಂಚಿ ಪೋಯರ ಅಂದ್ರೆ ರೋಡುಡು. ಅಕ್ಲು ರೋಡುಡು ಪೋಯರ, ನಮ್ಮ ತೋಡುಗ್ ಬತ್ತ. ಅಮ್ಮ ಮುರಳಿ ಬರ್ಸದಪ್ಪ ಫುಲ್ ನೀರಿಜ್ಜಾಂಡ. ಪ್ರಶ್ವಿನಿ ಪ್ರಶ್ವಿನಿ ಬೇಗಿಗೆ ಕುಂಟು ಕಾಣತ್ ಪೂರ ಅರ್ಧದ ಓಪನ್ ಬಾಜನ ದೆಕ್ಕುನು ಕುಂಟು ಅರ್ಧನು. ನಿನ್ನ ಅಂಗಿ ಚಂಡಿ ಆಪುಂಡು, ಪ್ಯಾಂಟ್ ಚಂಡಿ ಆಪುಂಡು ನಿನ್ನ. ಹ್ಮ್ ಮೊಬೈಲ್ ಮಾತ್ರ ಗಟ್ಟಿ ಗೊತ್ತನ. ಈ ಪುರಂದಲ್ಲ ಮೊಬೈಲ್. ಗಟ್ಟಿ. ಹೋಯ್. ನಂಬರ್ ನಂಬುದು ಹೋಗುದಿಲ್ಲ. ಅಕ್ಲನ್ ಫಾಲೋ ಮಂತ ಪೋನು. ಅಂಚ ಬೂರುಜಿ ಗಟ್ಟಿಲ್ಲ ಪ್ರಶ್ನೆ ಬಾಡಿಗೆ ಹಾಕೊಂಡು ಲೆಕ್ಕ ಬರ್ತದೆ. ಇರ ಬರೋಣ, ಇರಕ್ಕೆ ಬರೋಣ. ಇರಕ್ಕೆ ಬರ್ತದೆ 7 ರೂಪಾಯಿ. ಅಪ್ಪಣ್ಣ ಬರೋಡ್ಚಿ ಅಥವಾ ಟಿಕೆಟ್ ಉಂಡಿಗೆ ಬರಿಯಾರ ಅಪ್ಪಣ್ಣ ಬರೋಡ್ಚಿ. ಅದು ಫೋಟೋ ಅಂತಾರೆ ಕತ್ತೋನು ಕೈ ಬತ್ತೋನು. This is ನೀರು and this is that is ತೋಡಿದ ಪುರಿಕುಲು. ಮತ್ಸ್ಯ ಕನ್ನೆ. ಸಬ್ಸ್ಕ್ರೈಬರ್ ಮಾತ್ರ ಟಿಕೆಟ್ ಉಂಟು ticket. Enjoy enjoy ಮಾಡ್ತೀನಿ. ಆಂಟೀಸ್ ನಕ್ಲು ಎಂಜಾಯ್ ಮಾಡ್ತಂದಿಲ್ಲ. ಎಂಚಾಪುಂಡು ಎಂಚಾಪುಂಡು ಬೀಚ್. ಡ್ರೆಸ್ ಗಲೇಜ್ ಅನ್ಪೊಚ್ಚಿ ವೈಟ್ ಭಾರತ ಹಾಡು ದಾಲ ಮಲ್ಪು. ಉಸಿರಿಗೆ ಉಸಿರಾದಿನಿ ಬೆಳಕೆ ಮೂಡಿತು ಇನಿತು ಇನಿತು ಮೋಹದ ಕೆಡಿತಾಕಿದೆ ಈ ಕನಸೇ ಈಗ ಹೊಸತು ಹೊಸತು. ಶ್ರುತಿ ಯಾರು ಯಾರನ್ನು ತೋಜಲ್ಲ? ಲೆಪ್ಪುನ ಅಂಚತ್ತು ಹಾಲು ಅಂಚನೆ ಇಪ್ಪುನ ಹಾಂ ಸೇ ಪೇಸ್ ಕಟ್ಟ ಅಂಚನೆ ಅಲ್ಲ. ಹ್ಞೂ. ಮಲ್ತನ ಚಿಕ್ಕಪ್ಪ, thank you. ಇರತ್ತ ಅಂದ ಸತ್ಯ ಅಂದ ಮಾಮ ಅಂದ ತಾತ ಉದ್ಘಾಟನೆ ಮಲ್ತನ ಕಂಕ. ಮುರಳಿ ಸತೀಶ್ ಕುಂಪಲ ಬೊಕ್ಕ ಏರು ಸಂತೋಷ್ ರೈ ಮತ್ತೆ ಇಲ್ಲ ವೈದಿತ್ತೆ ತಾತ ಆತ್ಮಲ್ಲ ಜನ ಬೊಕ್ಕ. ಹೆಡ್ ಹೆಡ್ ಆಫ್ ದೈರ. ಹಾಯ್. ನಾಲ್ಕು ಕಾರ್ ಜನ. ದೇಜಿ ದೇಜಿ ಅವ ಅರಡ ಒಕ್ಕ ಪಾತಿರ್ಪ ಅಡಿಪ್ಪುನ ಎಡ್ಡೆ ವಿಷಯ ಪ್ರತಿಜ್ಞೆ ಪುಗಾರ್ವೇರು ತುಲೆ ಇತ್ತದ ಪೊಂಜುಕ್ಲ ಅಡಿಪ್ಪು ಜಂಕ್ಲ ಪ್ರತಿಜ್ಞೆ ಅಡಿಪ್ಪು ಅಲ್ಲ ಅತ್ತಿಗೆ ಬಿಜಿ ಇಲ್ಲೇರು ಎನ್ನ ಮರ್ಮನ್ ತುಲೆ. ಅಂದ ಅಂಚಿ ಅಂಚಿ. ಪ್ರತಿಜ್ಞೆ ಅಡಿಪು ಪ್ರತಿಜ್ಞೆ ಅಂದ್ರೆ ಎಂಕ್ಲ ಅಂತ ಮಾಮ ತುಲೆ ನಿಕ್ಲು ತೂದಿಪ್ಪರು ಮೇರೆನೆ ಮಸ್ತ್ ಸಲ ಇಡೆ ಬನ್ನಂಗ ವೀಡಿಯೋ ಮಲ್ದೆ ಆತ ಅಜ್ಜರ್ನ ಪ್ರತಿಜ್ಞೆನ ಮೋಕಿದೆ ತಾತ ಮಾತಿರಲ್ಲ. ಒಂದು ಏಪ ಕನ್ನ ತಿನ್ನದೆ ನಾನು ತೂತಿನಿ ಇಚ್ಚಿ ನೀನು ಎಂಕ್ಲಾ ನೀ ಬನ್ನಗಿತ್ತಂಡ ಇಚ್ಚೋಡ ಬನ್ನಗಿತ್ತುಂಡ ಅಡಿಪ್ಪುನಾಗ ನೆರ್ಜನ ಎಂಕ್ ಆಂಟಿ ದೆಪ್ಪೊಚ್ಚಿಂದ ಆಲಂಚಪುರ ನೆರ್ಪು ಚಾರು ಕ್ಲೀನಿಂಗ್ ಎಲ್ಲಿ ಅಡಿಪ್ಪುನ ಮಲ್ಲಾಲು ಒರೆಸುನ ಕೋಆರ್ಡಿನೇಷನ್ ತುಲ ಎಡ್ಡೆ ಉಂಟು ಅಕ್ಕ ಮೆಗ್ದಿನ ಕೋಡೆ ತೂತುಂಡ ಮಾತ್ರ ಕೋಡೆ ಕೋಡೆ ತೂತುಂಡ ಕೋಡೆ ಪೆಟ್ಟಿಗೆ ಮಗಳನಾಗ ಪೆಟ್ಟಿಗೆ ಅಲ್ಲ ಲಂಬಲ್ಲ. ಅಕ್ಕ ಅಕ್ಕ ತಂಗಿ ಜಗಳ ಆಗಿ ಎಂಕುಲ್ಲ ಎಂಚ ಲಡಾಯಿ ಮಲ್ತೊಂದಿತ್ತ. ಅಲ್ಲ, ಬಾಯಿ ಜಾಸ್ತಿ ಏನೋ, ಕೈ ಜಾಸ್ತಿ. ಪ್ರಜ್ಞಾ ಕೋಟೆ ಹಾಕುದು ನೇರು ಪ್ರಜ್ಞೆ ಈ ಅಲ್ಲ ಫಸ್ಟ್. ಅವ್ ಮತ್ತೆ ಹಾಕುದು ಮತ್ತೆ ಇಜ್ಜಿ ಅದ ಪ್ರಜ್ಞಾ ಪೂರ ಹಾಕೊಂಡು ಹಾಕೊಂಡಿದ್ರೆ ಮತ್ತೆ ಮತ್ತೆ ವಿಡಿಯೋ ಉಂಡೊಂದು ಮಲ್ಲ ಮಲ್ಲ ಲಾಟ್ ಬಿಡ್ಪಾಲು ಯಾನರಂತು. ಇರತ್ತ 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 ಬೆಸ್ಟ್ ಅಕ್ಕ ತಂಗಿ ಅವಾರ್ಡ್ ಮಕ್ಳಿಗೆ ಎರಡು ಜನ ಕೊರಡು. ಹರೇ ಕೃಷ್ಣ. ಎಂಕೊಂಜಿ ಫ್ರೆಂಡ್ ತಿಕ್ಕೇರು. ನಾನು ಬೇರೆ ನನ್ನ ಅಕ್ಕನ ಸ್ಟೇಟಸ್ ಹಿಡ್ದು ಒಂದಿತ್ತೆ, ಬಟ್ ಇನಿ ಆರೆ ಬಾತೇರಿ ಗಾಯತ್ರಿ ಇಂದು ಪುದ್ದಾರು. ಕೇಂಡು ಟೀಚಿಂಗ್ ಮಲ್ಪೇರಾರು ಅಂಚ ಖುಷಿ ಅಂಡಾರ ಪಾತೆರ್ದು. ಆರಾಗ್ಲ ಖುಷಿ ಅಂಡಿಗೆ. ಮತ್ತೆ ಫ್ರೆಂಡ್ ತಿಕ್ಕೀರು. ನೀತಿ ಅಕ್ಕಗೆ ಮಸ್ತ್ ಪರಿಚಯ ತೀರು. ಅಂದ ಸ್ಟೇಟಸ್ ಹಿಡಿದು ಒಂದಿತ್ತೆ. ಆರೆ ಎಂಕಾರನ ಗುರ್ತದಕ್ಕೆ ಆರೆಗೆ ಅನೇ ಹಿಡಿದು ಗೊತ್ತಿಜ್ಜಂಡಿ ಇನಿ ಗೊತ್ತಾಂಡಿ. ಚೂರು ಕೈತಲೆ ಆಪುಂಡತೆ ರಿಲೇಷನ್ ಯಾನ್ಲ ಇಲ್ಲ. ಆರ್ ಪಂಡೆರ ಕಡೆ ಆರೆ ಇಲ್ಲ. ಮಾಮಿ ನಾನು ಚಿಕ್ಕಮ್ಮ, ನಾನು ಚಿಕ್ಕಮ್ಮ. ಆರ ಪಂಡ. ಅಮ್ಮನ ಚಿಕ್ಕಮ್ಮನ ಮಗಳು. ಓ, ಅಂಚ ಅಂಚ. Thanks. ತೂವಂದಿಪ್ಲೆ ನನ್ನ ವ್ಲಾಗ್. ಮೂರು ಪೂಜೆಗೆ ಬರ್ತಿದ್ದಲ್ಲ, ವಾಪಸ್ ಪೋನ ನಮ್ಮ ಒಟ್ಟಿಗೆ ಹೋಗ್ತೀನಿ. ಐದು ಬೊಕ್ಕಲ ದೇರ್ಲ ಕಟ್ಟಿಡ ಮಾಸ. ಮಾಮನ ಸಮಾಧಿ ತುಲೆ ಮೂಲೆ ಪೊತ್ತದಿನಿ ಇಲ್ಲದೆ ದೂರೆ. ಆರು ಬರ್ಪೇರಿಗೆ ನಿಕ್ಲೆ ಗೊತ್ತುಂಡ ತತ್ತಿಗ್ ಕುಲಿಟ್ಟ ಪಾತಿರುವಲೆಂದು ಇತ್ತೆ ಬೇರ್ಲ ಮಾಮೆಲ್ಲ ಬರ್ಪೇರು ಅಲ್ಲದೆ ದಕ್ಕಿನಿ ತಾತ ದಕ್ಕಿನಿ ನಿಕ್ ತತ್ತಿಗ್ನ ಪೋಯತ ಐಕ್ ನನ್ನ ಬರ್ಪೇರು ತುಲ ಇನಿ ಬರ್ಪೇರು ತಾತೆರಿಯರ ಉಂಡ ಪ್ರತಿಜ್ಞಾ ಎಂಚುಲ್ಲ ಒಂದು ಉಪದ್ರ ಮನ್ಪೇರ ಹನಿ ನಕ್ಲಿ ಬರೋ ಒಂದುಲ್ಲೆರಿಗೆ ತಾತ ಬ್ಯಾಟ್ರಿಲು. ಹನಿ ನಕ್ಲಿ ಬರೋಂದುಲ್ಲೆರಿಗೆ. ಒಪ್ಪ ಬರ್ತೀನಿ. ಪೊಪ್ಪ ಬಂದಾಗ ಬೂರ್ನೆ ಇದು ದಕ್ಕಿಯಲ್ಲ ದಾದಂಡಲ್ಲ ಏನಂತಿಲ್ಲ ಬೇರೆ ಗುರ್ತಾನೆ ತಿಕ್ಕಿಸ್ತ. ಎನ್ನ ಎನ್ನ ಪಪ್ಪ. ಕಿರಿ ಕಿರಿನ ಪಪ್ಪ ಅದೇ ಮಲನ ಕಾಂಗಳು ರಾಪುಜ ಇಲ್ಲ ಅಲ್ಲ ಅದೇ ಇತ್ತಂದ ಹೆಸರ್ನು ಪಾತಿರ್ಲಿ. ಐಕ್ ಪಾತಿರ್ಜಾರ ಇರ್ ಪಾತಿರ್ಜಿದ್ದೆಲ್ಲ ಬರ್ಪುಂಡು ಐಕ್ ಅಂದ ಶೋಕಾಪುಂಡ ಶೋಕಾಪುಂಡ ನಿಮ್ಮ ಶೋಕಾಪುಂಡ ನೀರ್ಲ ತೂಲೆ ಮಕ್ಕಳೆಲ್ಲ ನೀರೆಲ್ಲ ತೂಪಿರತ್ತ. ಹುಡುಗ ಹುಡುಗ. ಪುಂಡಿ ವಾಡ್ಚಾ. ರಾತ್ರಿ ವಲಸುನಾಗ ಮಾಮಗ್ ದಾದ ಪೂರ ಇಷ್ಟ ಪೂರ ಮಲ್ದಿತ್ತೆರ್. ಸ್ವೀಟ್ ಅಂಚನೆ ಆರೆಗ್ ಫಿಶ್ ಪಂಡ ಮಸ್ತ್ ಇಷ್ಟ, ಆರೆಗ್ ಮೀನು ಪಂಡ ಮಸ್ತ್ ಇಷ್ಟ, ಚಿಕನ್ ಹಿಡ್ದಿಲ್ಲ. ಅಂಚ ದಿನಾಲ ಅತ್ತಿಗೆಡ ಪನೊಂದಿಪ್ಪೆರ್ ಶೋಭಾ ಮೀನು ಮಲ್ಪುಂದು ಅತ್ತಿಗೆಗ್ಲಾತೆ. ಮಾಮ ಪಂಡ ಆರೆಗ್ ಹುಷಾರಿಜ್ಜಂಡಲ ಆರ್ ಮಸ್ತ್ ಬೇಲೆ ಮಲ್ತೊಂದಿತ್ತೆರ್, ತೂವೊಂದಿತ್ತೆರ್ ಆರ್ ಮಾಮನ್ ಲಾಯ್ಕ್. ಅಂಚನೆ ಜೋಕುಲ ಆರೆನ್ ಮಸ್ತ್ ಲಾಯ್ಕ್ ತೂವೊಂದಿತ್ತೆರ್. ಅಕ್ಲೆ ಮಾತ್ರ ಮಸ್ತ್ ಬೇಜಾರಾವ್ದು. ಅದಕ್ಕೆ ಪಂಡ ಅತ್ತಿಲ ಪನೊಂದಿತ್ತೆ ಅರೆನೆಲ್ಲ ಲೆತ್ತೊಂದಿತ್ತೆನಿ ಶೋಭಾ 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 ಅಂದ್. ಮರ್ಮಲ್ ಪಂಡ ಆತ್ ಮೋಕೆ ಆರೆಗ್. ಬಟ್ ನಮ್ಮ ಏರ್ಲಾತ್ ಒಂಜಿ ಒಂಜಿ ದಿನ ಪೋಪುನಕ್ಲೆ ಬನ್ನಗಲ ಏರೇನ್ಲ ಕೇಂದ್ ಬೈಜ ಪೋನಗಲ ಏರೇನ್ಲ ಕೇಂದ್ ಪೋಪ್ ಒಂಜಿ ಒಂಜಿ ದಿನ ಪೋಪುನಕ್ಲೆ. ಬಟ್ ಪೋಪುನೆಕ್ ದುಂಬು ಒರಿಯನ ಬಾಯ್ಡ್ ಸೈತಿ ಬುಕ್ಕಾಂಡಲ ಒಂಜಿ ಎಡ್ಡೆ ಪಾತೆರಕ್ಕೆ ನೋಡಿಗೆ ಸೈತಿ ಬುಕ್ಕ ಆಯ್ ಸೈತೆ ಎಂದು ಪಂಡ್ರ ಬಲ್ಲಿಗೆ. ಅಂಚಿನ ಒಂಜಿ ಹುಟ್ಟು ನಮ್ಮ ಆವಡು ಎಂಕ್ಲ ಹಿಡ್ದು ಒರಿಯಾಗ ಹೆಲ್ಪ್ ಮಲ್ಪರ ಆಯ್ಜಿಂಡಲ ಸಾಧ್ಯ ಸಾಧ್ಯ ಇಜ್ಜಿಂಡಲ ಒರಿಯಾಗ ಹರ್ಟ್ ಮಲ್ಪರ ಬಲ್ಲಿ ಬೇನೆ ಮನ್ಪರ ಬಲ್ಲಿ ನಮ್ಮ ಮಾತಿಗೆ ನಮ್ಮ ಇಪ್ಪುಡತೆ. ಅಪಗನೆ ಒಂಜಿ ನಮ್ಮ ಜೀವನಗ್ ಜೀವಗ್ ಜೀವನಗ್ ಬೆಲೆ ಬರ್ಪುನು. ಸೊ ದೇವೆರ್ ಕೊರ್ನ ಒಂಜಿ ಜೀವನನೆ ಪೊರ್ಲುಡೆ ದೀವೊಂದು ಅಂಚನೆ ಎಂಕ್ಲೆ ಹಿಡ್ದು ಆಪುನ ಅಂಚಿನ ಹೆಲ್ಪುನು ಮಲ್ತೊಂದು ಆಂಡ ಇರ್ನಾಂಡ ಮೋನೆಡ್ ತೆಲಿಕೆನ್ ಬರ್ಪಾಗ ಆ ಪೂಜ ನಮ್ಮ ಕೈಡ್ದ್ ದಾಲ ಆಪುಜ ಮನೀಪಂದೆ ನಮ್ಮ ಬೇಲೆ ಏತುಂಡು ಆತೇನ್ ಮಲ್ಪುಗ ಕುಡೊರಿಯಗ್ ಹರ್ಟ್ ಮನ್ಪೆರೆ ಪೋಯೆರೆ ಬಲ್ಲಿ ನಮ್ಮ ಬೇಲೆ ಏತುಂಡು ಆತ್ ಮನ್ಪುಡು. ಕುಡಿಯರ್ ತೂದು ದಾದಾಂಡ ಪನೊಡುಂದಾಂಡಲ ಪಂಡ್ರ ಬಲ್ಲಿ ಮನಿಪಂದೆ ಕುಲ್ಲುಡು. ಅದಕ್ಕೆ ಪಂಡ ನಮ್ಮವ್ರಿಗ್ ಹರ್ಟ್ ಆವರ ಬಲ್ಲಿಂದ್ ನಮಕ್ ಎಂಚ ನಮ್ಮ ನಮ್ಮ ಬಿಹೇವಿಯರ್ ಇಪ್ಪುಂಡು ಅಂಚನೆ ಕುಡೊರಿಯಗ್ ಅಕ್ಲ್ನ ಅಕ್ಲ್ನ ಬಿಹೇವಿಯರ್ ಇಂದ್ ಇಪ್ಪುಂಡು. ಸೊ ಅಂಚಾದ್ ನಮ್ಮ ಅಕ್ಲಿಂಚ ಮೊಕ್ಲಿಂಚ ಅಂದ್ ಪಂಡ್ರ ಪೋಯೆರೆ ಬಲ್ಲಿ ನಮ್ಮ ಬಿಹೇವಿಯರ್ ನಮ್ಮ ಅಂಚ ಅಕ್ಲ್ನ ಬಿಹೇವಿಯರ್ ಬಿಹೇವಿಯರ್ ಅಕ್ಲ್ನ ಅಂಚತೆ. ಸೊ ಅಂಚಾದ್ ಅಂಚಾದ್ ಇನಿ ಒಂಜಿ ತಾತ ಪಂಡ ಮಾತೆರೆಗ್ಲ ಇಷ್ಟ ಸಾರಿ ಮಾಮ ಪಂಡ ಮಾತೆರೆಗ್ಲ ಇಷ್ಟ. ಅಕ್ಲ್ನ ಫ್ಯಾಮಿಲಿಗ್ಲಾತೆ ಮಸ್ತ್ ಇಷ್ಟ. ಪುಲ್ಲಿಯರ್ಲೆಗಂತ ಆರ್ ಪಂಡ ಮಸ್ತ್ ಇಷ್ಟ. ಮಾತೆರ್ಲ ಪುಗರೊಂದಿತ್ತೆರ್ ಎಡ್ಡೆ ಜನ ಅಂದ್ ಮಸ್ತ್ ಎಡ್ಡೆ ಬೇಲೆಲ ಮಲ್ದೆರ್ ಆರ್. ಸೊ ಅಂಚಾದ್ ಬೊಕ್ಕ ಯಾನ್ ಪನ್ಲೆಕ್ಕನೆ ಮಾತೆರ್ಲ ಇಪ್ಪುನಗನೆ ಆರ್ನ ಜೀವ ಪೋಯಿನ ಅವು ಒಂಜಿ ಎಡ್ಡೆ ವಿಷಯ ಅಂದೆ ಪನೊಲಿ. ಇಜ್ಜಿಂಡ ನಮ್ಮ ಏಕಾಂಗಿ ಆದ್ ಜೀವ ಬುಡ್ನಗ ಉಂಡತೆ ಮಸ್ತ್ ಬೇಜಾರಾಪುಂಡು. ಬಟ್ ಆರೆಗ್ ಅಂಚಿನ ಒಂಜಿ ಉಂದು ಬೈದಿಜ್ಜಿ ಪಾಪ ಮಾತೆರ್ಲ ಇಪ್ಪುನಗನೆ ಪುಲ್ಲಿಯರ್ಲ ಮಾತೆರ್ಲ ಇತ್ತೆರ್ ಆ ಟೈಮುಡು ಜೀವ ಪೋಯಿನ ಆರ್ನ ಎಡ್ಡೆ ಆದೇ ಜೀವ ಪೋಂಡು ಮಸ್ತ್ ದಾಲ ಬಂಗ ಬೈದಿಜ್ಜೆರ್ ಆರ್. ನಮ್ಮ ಏಜ್ ಆಯ್ಬೇಕು ಅಂಚನೆ ಕುಡೋರಿಯಾಗ ಬಂಗ ಕೊರಲ ಬಲ್ಲಿ ನಮ್ಮಲ ಬಂಗ ದೆತ್ತೊಂಡ್ರ ಬಲ್ಲಿ ದೇವೆರ್ ಬೇಗ ಲೆತ್ತೊನೊಡು. ಅಂಚಾದಿತ್ತೆ ಆರ್ನ ಕಾರ್ಯ ಆವೊಂದುಂಡು. ಮಾತ್ರೆಗ್ಲ ಬೇಜಾರ್ಲ ಆವೊಂದುಂಡು. ಅಶ್ವಿನಿ ನಕ್ಲೆಗಂತೂ ಮಸ್ತ್ ಬೇಜಾರಾತು. ಅಶ್ವಿನಿ ಪ್ರಜ್ಞಾತಿಗೆ ಮಸ್ತ್ ಬೇಜಾರಾತು. ನಕ್ಲೆ ಫೇಸ್ ತೂನಗನೆ ಗೊತ್ತಾವೊಂದಿತ್ತುಂಡು ದಾದಲ ಆವಡ್ ಬರ್ಪಿ ಜನ್ಮ ಅಂದಿತ್ತುಂಡು ಆರೆಗ್ ಎಡ್ಡೆ ಒಂಜಿ ಎಡ್ಡೆ ಇಲ್ಲಲ್ ದೇವೆರ್ನ ಭಕ್ತಿ ಇತ್ತಿನ ಇಲ್ಲಲ್ ಪುಣ್ಯವಂತೆರ್ನ ಇಲ್ಲಲ್ ಆರೆಗ್ ಒಂಜಿ ಜನ್ಮ ತಿಕ್ಕಡ್. ಇತ್ತೆ ಆರ್ನ ಜೀವನಡ್ ದಾದಾಂಡ ಮಲ್ಪರ ಆವಂದಿನ ಬೇಲೆ ಇತ್ತಿನ ದುಂಬುದ ಜನ್ಮಡ್ ಮಲ್ತುದು ಆರ್ ಖುಷಿಟ ಖುಷಿಟ್ ಕುಡೊರ ಪುಟ್ಟುದು ಬರಡ್ ಯಾನ್ಲ ದೇವೆರ್ಡ ಬೇಡೊನ್ವೆ ಆರ್ನ ಆತ್ಮಗ್ ಶಾಂತಿ ತಿಕ್ಕಡ್ ಕೇನೊನ್ಗ. ಇಲ್ಲಗ್ ಬತ್ತ ಬತ್ತಿದಾನಗ ಯಾನ್ ಅವ್ಲು ಇತ್ತತೆ ಕೃಷ್ಣ ಮೆರ್ಲೆತ್ತೊಂದು ಬತ್ತಿನತ ಹೋಮ್ವರ್ಕ್ ಒಂಜಿ ಬಾಕಿ ಇತ್ತೆ ಬತ್ತು ಮುಕ್ಕಲಿ ಹೋಮ್ವರ್ಕ್ ಮಲ್ತೊಂದುಲ್ಲ ಕೃಷ್ಣನ ಯಾನ್ಲ ಹಂಗಿಲ್ಲ ಸೇರ್ದು ಅಲ್ಲ ಒಂದು ಗಂಟೆ ಆರ ಇತ್ತಂಡ ಅಂಚ ಅತ್ತಿಗೆ ಪೂರ ಜಪ್ಪರ ರೆಡಿ ಮಲ್ತೊಂದುಲ್ಲೇನು. ಓಕೆ ಅಂಚನೆ ವಿಶ್ ಮಲ್ತಿನ ಮಾತೆರೆಗ್ಲ thank you so much. ಮಸ್ತ್ ಜನ ವಿಶ್ ಮಲ್ದಾರೆ. ಜೋಕ್ಲೆತ್ತ ವಿಶ್ ಮಲ್ತನ ಇತ್ತು ಮಾತೆರೆಗ್ಲ thank you thank you thank you so much. ಮಸ್ತ್ ಜನ ವಿಶ್ ಮಲ್ದಾರೆ. ಖುಷಿ ಆಂಡ್ ಖುಷಿ ಆಂಡ್ ಮಸ್ತ್. ಓಕೆ ಆಶೀರ್ವಾದ ಪೂರ ಇಂಚನೆ ಇಪ್ಪಡ್. ಓಕೆ ಇನ್ನಿತ ವ್ಲಾಗ್ ಇತ್ತೆ ವ್ಲಾಗ್ ಇಡೆಗೆ ಮುಗೀತು. ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕಾದೆ ಮಾತೆರೆಲ್ಲ ಖುಷಿ ಅದಕ್ಕೆ ಮಾತೆರೆಲ್ಲ ಇಷ್ಟದಲ್ಲಿ ಜೈ ರಾಧೆ ಕೃಷ್ಣ ಹರಿ ಕೃಷ್ಣ ಹರಿ ಬೋಲ್. ಮಾತೆರೆಲ್ಲ ಟೇಕ್ ಕೇರ್.